ಸೊಲ್ಮೆಲು ಮಾತೆರೆಗ್ಲಾ ಎಂಚುಲ್ಲರ್ ಮಾತೆರ್ಲ ಮಾತೆರ್ಲ ಸೌಖ್ಯ ನೆನ್ವೆ ಯಾನ್ ಮೂಲೊಂಜಿ ಕೆಪಟ್ಟೆಗ್ ಒಂಜಿ ಮರ್ದ್ ಉಂಡತ್ತ ಅವೆತ ಒಂಜಿ ಗಿಡ ತೋಜ್ಪಾವೆ. ಉಂದು ಕೆಪಾಟೆ ಲಕ್ಕುನದ ಜೋಕುಲು ಪೂರ ಕೆಪಾಟೆ ಬರ್ಪುಂಡು ಸೈಡ್ ಒಂಜಿ ಕೆಪ್ಪೆ ಬಾಪುಂಡು ಅವೆಕ್ ಅವೆತ ಮರ್ದ್ ಉಂಬುಗೊದ ತಪ್ಪು. ಐತ ಪೂ ಇಂಚ ಇಪ್ಪುಂಡು ಬೊಲ್ದುಡು ಬರ್ಪುಂಡು ಪೂವು ಇರೆ ಇಂಚ ಇಪ್ಪುಂಡು ಒಂಥರ ಒಂಚೂರು ಬದನೆದ ಇರುತ್ತೆ ಲೆಕ್ಕ ಬೊಕ್ಕ ಐಟ್ ಒಂಜಿ ಕಾಯಿ ಆಪುಂಡು ಉಂದು ಕಾಯಿ ಆಯಿತಾ ಉಂದು ತಪ್ಪು ಆಯಿತಾ ಬದನೆದ ಇರೆತ್ತ ಲೆಕ್ಕ ಉಂಡು ಬಾರಿ ಬಾರಿ ತೆಳು ಉಂಡು ಇರೆ ಮಾತ್ರ ಇಂಚ ಇಪ್ಪುಂಡು ಇಂಚಿನ ಒಂಜಿ ಕ್ರೋ ಒಂದು ನಮನ ಇಲ್ಲಡ್ ಒಂಜಿ ಪೂತ ಗಿಡ ನಡ್ಪೆರ್ ಇಂಚನ ಐಟ್ಲ ಪೂ ಬರ್ಪುಂಡು ಅವು ಅತ್ತ್ ಉಂದು ಬೇತೆ ಉಂದೆಕ್ ಉಂದು ಉಂಬುಗದ ತಪ್ಪು ಪನ್ಪುನ ಎಂಕಲ್ನ ಐತೆ ಬೊಕ್ಕ ಬೇತೆ ಕಡೆಟ್ ಎಂಚ ಪನ್ಪೆರ್ ಪಂದ್ ಗೊತ್ತುಜಿ ಎಂಕಲ್ನ ಒಂಜಿ ಬಾಲೆಗ್ ಇತ್ತೆ ಕೊನೊದು ಕೊರೊಡು ಒಂಜಿ ನಾಲ್ ತಪ್ಪು ದೆಪ್ಪುಗ ಇಲ್ಲದಕ್ಲು ಇಜ್ಜೆರ್ ಇಲ್ಲದಕ್ಲ್ಡ ಕೇಂದ್ ಬತ್ತನೆ ಯಾನ್ ಬರಿತಿಲ್ಲದಕ್ಲ್ಡ ಅಂಚೆಯಿನ ಮುಟ್ಟುನತ್ತು ಒಂಜಿ ಕೊಯ್ಗೆ ಮಲ್ಲ ನೆತ್ತ ಗುರ್ತ ಪತ್ತೊಡಂಡ ಇಂಚ ನೆತ್ತ ಕಾಯಿ ಇಂಚ ಇಂಚ ಕಾಯಿ ಇಪ್ಪುಂಡು ಮುಳ್ಳು ಮುಳ್ಳು ಇಪ್ಪುಂಡು ಕಾಯಿಡ್ ಓಲ್ಲ ಇಜ್ಜಿ ಸಾಧಾರಣ ಮೂಲೊಂಜಿ ಇಲ್ಲಡ್ ಮಾತ್ರ ಇಪ್ಪುಂಡು ಇಲ್ಲ ಅವ್ಲು ಅವ್ಲು ಏರ್ಲ ಇಜ್ಜೆರ್ ಇಂಚ ಪೂ ಒಂಜಿ ಅವು ದಾನೆ ಯಾನ್ ಬನ್ನಗ ಒಂಜಿ ಪುಣ್ಯ ಪೂಲ ಅರಳುದುಂಡು ದಾನೆ ಇನಿ ಅರಳುದುನ ಇಂಚ ಪೂ ಇಪ್ಪುಂಡು ಬೊಲುದಿಪ್ಪುಂಡು ಪೂ ಮೂಲೊಂಜಿ ಮೊಗ್ಗುಂಡು ಐತ ಯಾನಿನಿ ಎಳ್ಳು ಜ್ಯೂಸ್ ಮಲ್ತೊಂದುಲ್ಲೆ ಈತ್ ಎಳ್ಳು ದೆತ್ತೊಂದೆ ಬೊಕ್ಕ ಒಂಜಿ ಐಕ್ ಏಲಕ್ಕಿ ಪಾಡ್ಯೆ ಬೊಕ್ಕ ಒಂಜಿ ಈತ್ ಬೆಲ್ಲ ಪಾಡ್ದ್ ಒಂತೆ ನೀರ್ ಪಾಡ್ದ್ ಸಣ್ಣ ಗ್ರೈಂಡ್ ಮಲ್ಪೊಡು ದೇಹಗ್ ಬಾರಿ ತಂಪು ಎಳ್ಳು ಜ್ಯೂಸು ಈ ಸೆಕೆತ ಟೈಮುಡು ಏತ್ ತಂಪು ಪರ್ಂಡಲ ಯಾವುಜಿ ಎಂಚಿನ ಪರ್ಂಡಲ ಯಾವುಜಿ ಪದೆಂಜಿ ಎಳ್ಳು ರಾಗಿ ಜ್ಯೂಸು ಬೊಕ್ಕ ಫ್ರೂಟ್ಸ್ ದ ಪೂರ ಜ್ಯೂಸು ಪರ್ಂಡ ಎಡ್ಡೆ ಎಂತಂದಿನೊಂಜಿ ಬೇತೆ ಪಾತ್ರೆ ಪಾಡೊಂಡೆ ಒಂತೆ ದಪ್ಪ ಉಂಡು ಐಕ್ ಒಂತೆ ನೀರು ಪಾಡ್ದ್ ಒಂತೆ ತೆಳು ಮಲ್ಪುಗ ಮಸ್ತ್ ತೆಳು ಬೊಡ್ಚಿ ಒಂತೆ ನೀರು ಪಾಡುಗ ಜೋಕ್ಲೆಗ್ ಪೂರ ಕೊರ್ಂಡ ಎಡ್ಡೆ ನಮ್ಮ ಈ ಫ್ರಿಡ್ಜ್ ದೀದ್ ಪೂರ ಪರ್ಪುನೈಕ್ ಇಂಚನೆ ಅಪಪಗ ಮಲ್ತ್ ಪರ್ಂಡ ಎಡ್ಡೆ ಎನ್ನ ಮಗೆ ತೂಲೆ ಗ್ಲಾಸ್ ಪತೊಂದು ಕುಲ್ದಿ ರೆಡಿ ಆತಿ. ಎಲ್ಲೋ ಜ್ಯೂಸ್ ರೆಡಿ ಆಂಡ್. ದೇಹಗ್ ತಂಪಾಯಿನೊಂಜಿ ಬಾರಿ ಎಡ್ಡೆ ಜ್ಯೂಸ್ ಉಂದು ಬೊಲ್ದು ಎಳ್ಳು ಯಾನ್ ದೆತೊಂದಿನ ಕಪ್ಪು ಎಳ್ಳುದಲ ಎಡ್ಡೆ ಆಪುಂಡು ಎನ್ನುನ ಎಲ್ಯ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ.